ಪಂಜಪುರ ಕತೆ ಅಂಡಿನಿ ಹನಿ ಬ್ರಹ್ಮ ಕಲಸಕ್ಕೆ ಪಾಯಲ್ಲ ಎಲ್ಲ ವೀಡಿಯೋಸ್ ತೊಂದಿಲ್ಲ ಕೃಷ್ಣ ಮಕ್ಕಳು ಇದರಲ್ಲಿ ಎಷ್ಟು ಗ್ರಾಮ್ ನಾಲ್ಕು ಶುಭ ದಿನ ಮಾತರಿಗ್ಲ ಪಂಪದ ಸ್ವಿಚ್ ಮಾಡ್ರ ಬತ್ತೆ ತಾತಂಬೆ ನೀನು ಸರ್ಕಸ್ಸಿ ಬೇನ ಕತ್ತೆ ಕೇಂಡ ನಿಕ್ಕಲು ವೇಂಡತಿ ಮಾಮಿನಕ್ಲೆ ಬೇರೆ ಭೋಜನ ಎಡ್ಡೆ ಮುಂಚೆ ಎಲ್ಲ ಇದಿತ್ತಾರೆ ಅಂಚ ಎಡ್ಡೆ ಮುಂಚೆ ಬರ ಕೊಯ್ದು ಬೇರೆ ಮೂಲು ಅಂತೆ ನಾನು ಕಾರೆಡು ತೊರ್ತಿದ್ದು ನಿಂಚ ಮಲ್ತಿತ್ತೇರು ಮನ್ಲ ಅಂತೆ ಉಂಟು ಐನು ಮಲ್ತು ಒಂದಿತ್ತೇರು ಮಾಮಿ ಐನು ಕೆಲವು ಬುಡಪ ಒಂದಿತ್ತೇರು ಇಡೀ ಇತ್ತಿನೈನು ಬೆಲೆ ಇತ್ತಾರನೊಟ್ಟಿಗೂ ಇತ್ತಿನಾಯೇ ಕೋಡಿಂಚು ಸ್ಟಾರ್ಟ್ ಮಾಡಿದೆ ಕೊಡ ಅದ್ವೈತ ಇತ್ತೈತೆ ನಾನು ಅದ್ವೈತ ನಡೆ ಪೋಪೆ ವೀಡಿಯೋ ಕಾಲ್ ಮಲ್ಪುಂಡು ಆಯನಂಜಿ ಹಾಸ್ಕೊಂಡತ್ತ ಐನು ತೋಜಾರ ತನಗ ವೀಡಿಯೋ ಕಾಲ್ ಮಲ್ಪನಾಗ ಆಕ್ಲದ್ದು ಇತ್ತಿಜ್ಜಾರ ಮತ್ತು ಮಾವಿನ ಅವ್ನು ಇತ್ತೆಗೆ ಪಾನ ಒಂದು ಇತ್ತಿಗೆ ನಾನು ಅದ್ವೈತ ನಡೆ ಪೋಪೆ ಅಂತ ಮಾಮಿ ಲೈವ್ ಐದಿತ್ತೇರು ನಾನು ಪಿತೆ ಬತ್ತಿ ಎಂಬೆಲತ್ತೆ ಮನೆ ಸುದ್ದಿಜ್ಜಿ ಮಾಮಿಡೆ ಕೆಂಡು ದೂರ ಪೋಯ ಎಂದು ಅದ್ವೈತ ನಡೆ ಪೋಪೆ ಪಾನೊಂದಿತ್ತೆ ಬಂದರೆ ಆರೋಗ್ಯ ಗೊತ್ತು ಜಾಯ್ ಪೋಪೆ ಬಂಡಿದ್ದು ಮೊಕ್కపోదు పోపండి వాళ్ళు తవలెజ్జి మనచక్క వండారు ముళ్ళెజ్జి ಒಂಜಿ ಬಲ್ತೆ అని ಗೊತ್ತಾನು పోతుంది పోతుంది ಹೆಂಗೆ ಗೊತ್ತಾನು ಅಂಚ ಬಲ್ತೆ ದಾನಾಗ ಆಕ್ಲ ಇಲ್ಲಡೆ ಪಪ್ಪು ನಂಜಿ ಟರ್ನುಂಡು ಅಡೇ ಉಂಟ పోತೆಂಬಿ ಒರೀ ನಾನು ಪೋಪನ 5 ನಿಮಿಷ ಲೇಟ್ ಆಯ್ತು ಆಕ್ಲ ಇಲ್ಲಡೆ ಎತ್ತಿದ್ವಿ ಬಂಡದ ಬರಿಜ್ಜ ಸೀದ ಪಪ್ಪು ನಾನು ಏನಾರು ಕಲ್ಲು ಏರ್ಕೊಂಡು ಉಂಡ ಇದು ನಾವು ವೆಹಿಕಲ್ ಬರ್ಬತ್ತಂದ ಆಯ್ತಲ್ಪ ಅಂದು ಬುಡ್ಜಿಂದ ಸೀದ ಪಪ್ಪು ನಾನು ಒರಿಯೇ ಬುಡ್ಡಿಯರ ಅದು ವೆಹಿಕಲ್ ಪುರ ಬರ್ತದೆ ಅದು ಹುಚ್ಚು ಬರ್ತನ ಆ ವೆಹಿಕಲ್ ಪುರ ಹೊರಾನೆ ಬರ್ತನೆ ದಾದ ಮನ್ಪೋಯಿ ದಾದ ಮನ್ಪು ನನ್ನಂಚ ಪಾರಲ್ಲಿ ಒರಿಯೇ ದಾದ ಕೇಂಡ ಮುಲ್ಚುಲ ನನ್ನಂಚ ಪಾರವಲ್ಲಿಂದ ಒರಿಯೇ ಕೇಂಡ ಪೊಪ್ಪಡ ಬನ್ನಿ ಯಾರುಂಟು ಅಂಚೆ ಅವ ಇಂಕು ಪೋರ್ತು ಜೀವ ಉಂಡ ಅವಳ ಒರಿಯೂರಿ ಅವಳ ಉಲಾಯಿ ಪೋಡು ಟರ್ನ ಎಪ್ಪಡ ಊಟ ಪೋತಿ ಅನ್ಪುನ ತುಲಾಯಿ ನಾನು ಪಚ್ಚೊಂದು ಉಂಡತ್ತ ದೇವರೇ ಸೀದಾ ಪೋತೀನಿ ನಾನು ಬಲ್ತು ಒಂದು ಪೋನಾಗ ಅಲ್ಲಿ ಅಶೋಕಣ್ಣ ಅಡಕೆ ರಿಕ್ಷದ ಕೃಷ್ಣ ಅಂತೀಯಲ್ಲ ನಾರ್ಮಲ್ ಅವಳು ಪೋಂದುಲ್ಲೆ ಇಂದು ಅಕ್ಕ ಪೋದುಲ್ಲೆ ತೊಂಬತ್ತು ಅಂಚಿನ ಹುಡುಗಿ ಆಯಿ ತಿಗಲೆ ಉಂಡತ್ತೆ ಡಗ್ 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 ಅನ್ನೋದು ಇತ್ತಂಡು ಬೇಡ ಪೋಯೇನ ಇಂಚಿನಾಗ ಹತ್ತ ಅಂದು ಅಲ್ಪ ಉಲಾಯಿ ಸಾಧ್ಯವು ಹುಚ್ಚ ನಾಯ ಪುರ ಇತ್ತು ನೇರು ಮುಖ ಎನ್ನುವೆ ಮಕ್ಳಿಗೆ ಗೋಚರನೇ ಇಜ್ಜ ಅಂತ ಸೀದಾ ಪನಂದು పోತೀನಿ ನಾನು ಉಲಾಯಿ ಬಾಜನ ತೆಕ್ಕೊಂಡಿದ್ದೆ ಪಂಜಪುರ ಕತೆ ಅಂಡಿನಿ ಹನಿ ಬ್ರಹ್ಮ ಕಲಸಕ್ಕೆ ಪಾಯಲ್ಲ ಮಾಡಿಡು ಅಲ್ಲ ಫ್ರೆಂಡ್ಸ್ ನಕ್ಲೆ ಬೊಕ್ಕ ಆಂಟಿ ಪುರ ಉಳ್ಳೇರಿಗೆ ಅಂತ ಅಕ್ಲೆ ಒಟ್ಟಿಗೆ ಕೂತಲ್ಲ ಇಂಚಿನ ಅತ್ತಿಗೆ ನಕ್ಲೆ ಪುರ ಬರ್ಪೇರೆ ಎಂಕ್ಲೆ ನಾನ್ ವೆಜ್ ಮಲ್ಪೆರೆ ಗೊತ್ತುಚ್ಚಿ ಕೈಲಿ ಕಟ್ತಿದ್ದೆ ಇರತ್ತೆ ಅಂಚ ನಾನ್ ವೆಜ್ ಮಲ್ದುಚ್ಚಿ ನಾನೆಲ್ಲ ನೇಮ ಪುರ ಆಯ್ಬಕ್ಕನೆ ಮಲ್ಪುನೆಲ್ಲ ನೇಮ ಚಿನಿ ತೌತೆಲ್ಲ ಬಟಾಟೆ ಎಲ್ಲ ಮಲ್ಪುಗ ಅಂದುಲ್ಲ ಕಜ್ಪು ರೆಡಿ ಮಲ್ಪುಡು ಆಯ್ಬಕ್ಕ ಬಾಜುಡು ಅಡಿತು ಉಡಿಸಿದು ಬಾಜನ ಪುರ ಅಂಡ್ ಬಿಶೋಡು ಪಾಯರನ್ನು ಪೋಡು ನುಂಡು ಒಂದು ಇನಿ ಪಪ್ಪ ಎಲ್ಲ ಪೋಡು ಪ್ಯಾಂಟ್ ఒక ಸ್ಕೀಮದ ಪುರ ಇಲ್ಲಡೆ ಪಂಡಿತ್ತತೆ ಅಪುರ ಜ್ಯುವೆಲರಿ ಪುರ ಪೋದು ಬರಿಯರು ತೂಕ ಅದ ಪುರ ಆಪುಂಡು ಬಂದಿದ್ದು ಓಕೆನಾ ನಾನು ಪಕ್ಕದಿಕ್ಕು ಎಂಕ್ಲಿಗೆ ಇಂಕಿಲ್ನ ಗಾಡಿ ಅಂತ ತೋಜದೆ ನಿಜ್ಜಿ ವೀಡಿಯೋ ಫಸ್ಟ್ ಟೈಮ್ ತೋಜ ಅವನು ಪವೀಂದ್ರಣ್ಣ ನಕ್ಲ ಹೊಸ ಕಾರ್ ನಿಮ್ಮ ನಾಳಗ ಜಾತ್ರೆಗೆ ಹೋಗ್ತಾನೆ ಅಕ್ಲಿಗೆ ನಾಳ ಜಾತ್ರೆ ಅವು ಸೀಟ್ ತಾನೆ ಪರಿದಿನ ಸರಿ ಮಲ್ತು ಕೊರ್ಪು ಜರ ಸೆಕೆಂಡ್ ಹ್ಯಾಂಡ್ ಅಂಡಲ್ಲ ವನಚಕ್ಕನಕ್ಲ ಹೊಸ ಗಾಡಿ ವನಚಕ್ಕಾಗ ಸರ್ಪ್ರೈಸ್ ಅದು ಕಾಣತ್ತಿದ್ದು ನಾಗೆ ಪವೀಂದ್ರ ಅಣ್ಣೆ ಏರಕ್ಲ ಸುದ್ದಿ ಗೊತ್ತಿಜಿ ಕಾಣತ್ತಿ ಒಕ್ಕನೆ ಗೊತ್ತು ಬಾಯ್ ಪವೀಂದ್ರ ಅಂಡೆ ಸರ್ಪ್ರೈಸ್ ಅದು ಕೊನತ್ತಿದ್ ನಂಗೆ ಏರಕ್ಲೆ ಗೊತ್ತೈಜಿ ಎಂಕ್ಲ ಅವಲಿತ್ತ ಟ್ರೈನ್ ಇಡು ಅತ್ತೆ ಏರಕ್ಲೆ ಗೊತ್ತೈಜಿ ಮುಲಾರ ಗಾಡಿ ಕನಪನ ಸರ್ಪ್ರೈಸ್ ಅದು ಕನತ್ತು ನಂಗೆ ನಾನು ಬೇರೊಂಜಿ ಗಾಡಿ ಪೆರವಾಕಿ ಉಂಡು ಕೃಷ್ಣ ಸೈಕಲ್ ಅಂತದಿಲ್ಲ ಹೋಗ್ಲಿ
ಈತ್ ಮೂಜಿಗೋನಿ ಅಂಡ್ ಎಡ್ಡೆ ಮುಂಚಿ ಅವನ ನುಂಗು ದೈವಕ್ಕೆ ಎತ್ತಾಕೊಂಡು ಗೊತ್ತಿಜಿ ಸಲ ಒಂಜಿ ಮದ್ದೆ మీద ಖರ್ಚಿಗೆ ಹಾಕೊಂಡು ಎಡ್ಡೆ ಇತ್ತು 5,000 ಸೀರೆ ತೆಪ್ಪಾರ ಇನ್ನು ಸಿಂಕಲ್ ಬ್ಲಾಕ್ ಆಗ್ತಂಡಿ ನೀಯೇ ಕರ್ಮ ಕಾಂಡ ಪೈಪುಲ್ಲ ಜಾರಿ ಕಲ್ಕೊಂಡು ಹೋಗ್ತೀರು ಪೂರ ನೇಮ ತಡಿ ನಾದ ಮನ್ಪುಂದು ಗೊತ್ತಿಚ್ಚಿ ಅಥವಾ ಮೇರೆ ಪೋ ಕೃಷ್ಣ ಬ್ರಹ್ಮ ಕಳಸ ಪೋಯ್ ನಾನು ಬತ್ತಲ್ಲ ಮಾಡಿ ನಾನು ಕೂಡ ಪೋಯ್ ಅಲ್ಪೋದು ಬತ್ತಲ್ಲ ದಾದ ಕಾಣತ್ತದು ಅವಳ ಅಂಗಡಿ ಒಂಜಿಲ ಇಜ್ಜಂಡಿಗೆ ಮಾಡಿ ಬ್ರಹ್ಮ ಕಳಸ ಐಸ್ ಕ್ರೀಮ್ದ ಅಂಗಡಿ ಬಿಡ್ದು ಬತ್ತಲ್ಲ ಅತ್ತಿಗೆ ನಕ್ಲು ಬರುವರಿ ನಾನು ರೊಪ್ಪ ಕುಂಟರ್ದು ಬರ್ತೆ ಬೊಕ್ಕಾಗ್ತದೆ ಅತ್ತಿಗೆ ನಕ್ಲು ಬತ್ತಿ ಬೊಕ್ಕ ತಿಕ್ಕು ನಿಕ್ಲೆಗ್ ಹರೇ ಕೃಷ್ಣ ಆಫ್ಟರ್ ಲಾಂಗ್ ಟೈಮ್ ನಮ್ಮ ಇಲ್ಲಡೆ ಬಿನ್ನೇರು ಬತ್ತೇರು ಮರ್ಮಲ್ಲ ಮಗ್ಗೆಲ್ಲ ಆಯ್ ಅನ್ಸಿಗೂ ಫುಲ್ ಖುಷಿ ಬತ್ತದು ಗೊಬ್ಬಟ್ಟಿಗೆ ಕಬಡ್ಡಿ ಅನ್ಶು ಫುಲ್ ಹ್ಯಾಪಿ ಆಯ್ತು ಅನ್ಶು ಗಿಡಕ್ಕೆ ಬರ್ಪನ ಬಣ್ಣ ಮಸ್ತ್ ಇಷ್ಟ ಅದ ಅನ್ಶು ಅಪ್ಪುಲಾತೆ ಮಸ್ತ್ ಟೈಮ್ ಅಂಡ್ ಬರಂದೆ ಒಂದು 7 ತಿಂಗಳ ಅಂದ 7 ತಿಂಗಳ ಅಂಡ ಆಫ್ಟರ್ ಲಾಂಗ್ ಟೈಮ್ ಬತ್ತಿನ ಅಲ್ಲಿ ಅಜ್ಜಿಗ್ಲಾಡಿ ಅಜ್ಜಿಗ್ಲೆ ಇನ್ನೊಂದು ಇತ್ತುಂಡು ಪುಲ್ಲಿಗ್ಲೆ ಇನ್ನೊಂದು ಇತ್ತುಂಡು ವೈದ್ಯರು ಎಂದು ಅಂಚ ನೇಮ್ ಆಗೊಂಡು ಬರ್ತೀನಿ ಅತ್ತಿಗೆಲ್ಲ ವೈದ್ಯರು ಅಲ್ಲಿಗೆ ರಜೆ ಉಂಡು ಎಲ್ಲ ಅಂಚ ರಿಪಬ್ಲಿಕ್ ಡೇ ಆಯ್ತಾ ಸಟರ್ಡೆ ಪೋಯರಂಡ ಅತ್ತಿಗೆಲ್ಲ ಬೈದರು ಅತ್ತಿಗೆನು ಗೋಡೆ ತೂತಾರು ಗೋಡೆ ಪ್ರಮಾಣ ಸ್ವಲ್ಪ ಅತ್ತಿಗೆ ಹೊಜ್ಜೇರಿ ಕತ್ತಲೆ ಅತ್ತಿಗೆ ಗೋಡೆಲ್ಲ ಜೊತೆರಿ ಪ್ರಸಾದ ತಿಂಡಿ ಮತ್ತೆ ಇಂಕ್ರೆಂಟ್ ಕೊಡುತ್ತೆ ಅದ ಕಾಣತ್ತೇವೆ ಬೇಸಿನ ಬ್ಲಾಕ್ ಅದು ಮಲ್ಲ ಮಂಡೆ ಬೆಚ್ಚಾಂಡು ಎಲ್ಲ ಅಂಜಾನು ಸರಿ ಮಂತದ ಬಿನ್ನೇರು ಪುರ ಬನ್ನ ವಿಂಚಾಂಡ ಬೆಚ್ಚಾಕಿಲ್ಲ ಬೊಕ್ಕ ತಿಪ್ಪನಿಕ್ಲಾಗು ಹರೇ ಕೃಷ್ಣ ಎನ್ನ ವೀಡಿಯೋಸ್ ತೊಂದಿಲ್ಲ ಅಜ್ಜ ಅಲ್ಲ ಟ್ರೈನ್ದ ಐಟುಂಡತ್ತೆ ಅಣ್ಣ ಇಂಚಿನ ಬಂದಬೇಕು ಟ್ರಾನ್ಸ್ಲೇಟ್ ಮಾಡಿದಿನ ಅತ್ತ ಇನ್ ಶಾರ್ಟೆಡ್ ಟ್ರಾನ್ಸ್ಲೇಟ್ ಇತ್ತು ನಂಗೆ ಇಂಚಿನ ಆಫರ್ ಕೊಡ್ತಿತ್ತೇರು 369 ಪೇ ಮನ್ಪೇರ ಯಾನ್ ತುಳುಟು ಪಾತಿರ್ನವ ಇಂಗ್ಲೀಷಿಡು ಬರ್ಕೊಂಡು ಯಾನ್ ಅವು ಕೆಲವರು ಇನ್ಸ್ಟಾಗ್ರಾಮ್ ಬಂದು ಒಂದಿತ್ತೇರು ಕನ್ನಡ ಮನ್ಸ್ಲೆ ನೈಕ್ ಅಕ್ಲಿಗೆ ಹೆಲ್ಪ್ ಆಡು ಇಂಗ್ಲೀಷ್ ಟಿಪ್ಪಣಿಂದ ಪಾಡ್ನು ಅವಿಟ್ಟು ಒಂದು ಚೂರು ಮಾತ್ರ ಯಾನ್ ಪನ್ನ ಬರ್ಪುನು ಒಕ್ಕೊಬ್ಬರು ಅದಕ್ಕೆ ಇದಕ್ಕೆ ಅಬ್ಸರ್ವ್ ಮಾಡಿ ಇಪ್ಪರು ಪೂಲೆ ಯಾನ್ ಇಂಗ್ಲೀಷ್ ತುಳುಟು ಪನ್ನ ಇಂಗ್ಲೀಷ್ ಬರ್ಪುನು ಬಟ್ ಯಾನ್ ಪನ್ನ ಇಪ್ಪು ಸೈಟ್ ಬೇತೆ ಬೇತೇನೆ ಒಂದು ಕಾಮಿಡಿ ಇತ್ತಿನ ಐ ಆಮ್ ಸೋ ಎಕ್ಸೈಟೆಡ್ ಟು ಜಂಪ್ ಔಟ್ ಆಫ್ ದ ಇಂಗ್ಲೀಷ್ ಗೊತ್ತಿತ್ತು ನಾ ಕ್ಲಿತ್ತುಂಡ ಬನ್ನಿ ಒಂದು ಮಂಡೆ ಸಾಧಿಸಿ ಬೊಕ್ಕೊಂಜಿತ್ತು ಅಂಜ ಹೋಗ್ಕೊಂಡುಂಡ ರೈಲ್ ದಟ್ಟಿಗೆ ಬರ್ಕೊಂಡು ವೀಡಿಯೋ ಆಯ್ತು ಹಿ ಈಸ್ ಸೋ ಹ್ಯಾಂಡ್ಸಮ್ ಒಂದು ಯಾರಂಚ ಮಾಡ್ತಾನೆ ಡಿಲೀಟ್ ಮಾಡ್ಕೊಂಡು ಹಿ ಈಸ್ ಸೋ ಹ್ಯಾಂಡ್ಸಮ್ ಬ್ರದರ್ ಶ್ರುತಿ ಅಕ್ಕ ಆಯ್ತು ಇದು ಕಾಸ್ಟ್ ₹3.5 ಕೆಲವರು ಎಲ್ಲವೇರ ಅಕ್ಕಲೆ ಟೈಪ್ ಯಾನ್ ಟೈಪ್ ಮಾಡಿ ಮತ್ತವು ಹಿಂಗ ಇತ್ತಂಡ ಆಯ್ತು ಇನ್ ಶಾರ್ಟ್ ಕೊಡ್ದಿರ್ತಾರೆ ಆಪ್ಷನ್ ಟ್ರಾನ್ಸ್ಲೇಟ್ ಮಾಡ್ತಾರೆ ಕನ್ನಡ ಇತ್ತು ರೆಡ್ ಆಯ್ತು ಇಂಗ್ಲೀಷ್ ಮಾತ್ರ ಕನ್ನಡ ಜನ ಇದನ್ನ ಕನ್ನಡ ಮಲ್ಬೋದು 369 ಕೊಡ್ತಿಕ್ಕೆ ಕಾಸ್ಟ್ ಒಂದು 100 ಇಡು 30% ಕರೆಕ್ಟ್ ಬರ್ಬೇಕು ಇದು ಕರೆಕ್ಟ್ ಇತ್ತು ಅಂದ್ರೆ ತುಳು ಗೊತ್ತಿ ಚೆನ್ನಾಗಿ ಇಂಗ್ಲೀಷ್ ಪಿಯನ್ನ ಮೊಕ್ಕೆ ನಾವು ಆಗಿತ್ತು ಬರೋದು ಅಂಚ ಅಲ್ಲಿ ಅಂಚ ಪುರ ಬರೋದು ಇತ್ತು ಮಕ್ಕಳ 2 ಜನ ನೆಕ್ಸ್ಟ್ 1 ಮಂತ್ ಹೊಟ್ಟೆ ಇಪ್ಪುಂಡವು
ఒక్కటి మంచి పొత్తిని 369 కొద్దులా యూజ్ ఆಯ್ತಂದು ನಾನು ಪಾಪ ಕೆಲವರು ತುಳು ಅರ್ಥ ಅವನಕ್ಕೆ ತೂವಡು ಇಂಗ್ಲೀಷ್ ಅವು ಪಾಡ್ಪಾಯಿಂಗ್ ನನಗೆ ರಾಚಾರ ಸರಿ ಅಂಚನೆ ಕೋಡೆ ನೈಟ್ ಬೊಕ್ಕ ವ್ಲಾಗ್ ಮಲ್ತಿಜ್ಜಿ ಬೇಗ ಜಿಪ್ಪೆರೆ ಇತ್ತುಂಡು ಅದಕ್ಕೆ ಮಂಡ ಕಾಂಡೆ ಬೇಗ ಲಕ್ಕರೆ ಇತ್ತಿನ ತಂಚದು ಮತ್ತೆ ಕಾಂಡೆ ಏನು ರೊಟ್ಟಿ ಮಲ್ತೊಂದಿಲ್ಲ ಆ್ಯಕ್ಚುಲಿ ಅಪ್ಪನ ಅತ್ತಿಗೆ ನಕ್ಲು ಪೂರ ಬನ್ನಗೆ ಏನು ಜಾಸ್ತಿ ಉಂಡತಿ ರೊಟ್ಟಿ ಮಲ್ಪುಂಡು ಅದಕ್ಕೆ ಮಂಡಕ್ಲಿಗೆ ಇಷ್ಟ ಆಯ್ನ ರೊಟ್ಟಿ ಅದಕ್ಕೆ ಮಲ್ಪನ ರೊಟ್ಟಿ ಅಂಚನೆ ಚಿಕನ್ ಸಾರು ಮಂಡಕ್ಲೆ ಮಸ್ತ್ ಇಷ್ಟ ಬಟ್ ಚಿಕನ್ ಮನ್ಪರೆ ಗೊತ್ತು ಅಂಚ ಅದೇನು ಖಾಲಿ ರೊಟ್ಟಿ ಮಲ್ತೊಂದುಲ್ಲೆ. ಹರೇ ಕೃಷ್ಣ ಶುಭ ದಿನ ಮಾಡ್ತೀರಿಗ್ಲ ಇನ್ನು ಯಾರಿಗೆಲ್ಲ ನೇಮ ಇಡೇಕೇಂಡು ಸೌಂಡ್ ಬಾಕ್ಸ್ ಇತ್ತಿನ ಕೋಡೆ ದಿನಸಿಕ್ಕೇನೊಂದುಂಡು ಯಾನ್ ಪೋತಿನ ಇಚ್ಚಿನಿ ಮಧ್ಯಾಹ್ನ ಪೋಡುಂದುಲ್ಲ ಬಟ್ ಇತ್ತವರು ವಿಶ್ರೋಡು ಪೋದು ಬರೆಯೋರುಂಡು ಯಾನ್ ಲಪ್ಪಲ ಪೋದು ಬರ್ಪ ಹನಿಗುಂಡಿನಿ ಸ್ಕೂಲ್ ಗಣರಾಜ್ಯೋತ್ಸವ ತಂಚ ಪತ್ತಾರೆ ಮುಟ್ಟ ಪಾಯರುಂಡು ಸ್ಕೌಟ್ ಗೈಡ್ ದಾದಾ ಓಲ್ದಿತ್ತ ಉಲೆಪ್ಪು ಲಬ್ಬರ್ ಬ್ಯಾಂಡಿಗೆ ಅನ್ನೀನ ಇಂಕ್ಲ ರೆಡ್ ಜವನೇರಿನಿ ಕಾಂಡೆನೆ ಲಕ್ಕದ ಇಂಕ್ಲ ಕೃಷ್ಣಗೆ ಏಪಲ ಲಕ್ಕ ಅವಡು ಇನ್ನಿ ಪೂದ ಅಂಚಿ ಲಕ್ಕದ್ರೆ ಇಂದವರ ಬೇಗ ಲಕ್ಕದಿ ರಡ್ಜ ಅಂತಲ್ಲ ಬೇಲೆ ಅವನುಂಡು दादा मन पण निकला मन्नड गोब्बरिज्जी पन्नाता ಹೊಸ ವಿಡಿಯೋಗ್ರಾಫರ್ ಮ್ಯಾಗಿಂದು ಛಾಯಾವಿತ್ತು ತಿಂದು ಕಜಿಕ್ ಪೊಡ್ಚಿ ಕೃಷ್ಣಗೆ ಬೇಗ ಚಟ್ನಿಲ ಇಪ್ಪಡ್ ಸಾರು ಇಪ್ಪಡ್ ಹನಿ ಇತ್ತ ಸ್ಕೂಲ್ಗೆ ಹೋಗ್ನಾಲು 10 ಬರ್ಪಾಲು ಎಂಟು ಇಪ್ಪು ಜಾಗ ನಾನು ಹಪ್ಪಳ ಬಿಸಿ ನಾನು ಅಡಿಕೆ ಸುನೀರು ಹುನ ಗೋವಂಜಿ ದೆತ್ತಿ ಇದ್ದೇ ತೋಗುಡ ಅಮ್ಮ ಹಿಂಗೆ ಕೊಚ್ಚಿಜ್ಜಿ ಈತ ಮಲ್ಲ ತನಿಖೆ ಡ್ರೆಸ್ ಡಿಸೈಡ್ ಅಂತಾರ ಗೋಡೆ ಫೋನಾಗಲ್ಲ ಬೊಕ್ಕ ಯಾರು ಬಂದು ಮಾಡ್ಸಲ್ಲ ಏನು ಮಾತ್ರ ಅವನ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅಂದ್ರೆ ఇప్పుడు ಕಡೆಗೆ ಏನು ಮಾತ್ರ ಬೊಕ್ಕ ಅವು ಬಚ್ಚಿ ಇದು ಬಚ್ಚಿ ಅಮ್ಮ ಒಂದು ಪಂತೇರ ಅಂದು ಬೊಕ್ಕ ಯಾನೇ ಪಾಡೋನು ಕೃಷ್ಣ ಮಕ್ಳು ಪೂರ ತಂಬಿಲಾಗ ಪೋಯ್ರು ಮೂಲ ನಮ್ಮಲ್ಪ ರಕ್ತೇಶ್ವರನಲ್ಪ ಹ್ಯಾನ್ಲಪ್ಪಲ ಬಿಸಿ ರೋಡಿಗೆ ಬಿದ್ದಾಡ್ದ ಬಿಸಿ ರೋಡಿಗೆ ಪೋದು ಬರೆಯಾರು ನಾ ಪೂರ್ವ ಜ್ಯುವೆಲ್ಲರಿಗೆ ಪೋಯಾರು ಕೊಂಚಿ ಲೆಗಿನ್ಸ್ ಪೂರ ಹೊಡಂತ ಪೋದು ಬರ್ಕಂದು ಮಕ್ಳು ಮುರಾಣಿಲ ಇದ್ದಾರೆ ಪೂರ್ವ ಜ್ಯುವೆಲ್ಲರಿ ದಕ್ಲ ಸ್ಕೀಮ್ಗೆ ಪೂತಿನ ಇಜ್ಜಿ ಚೆನ್ನಪ್ಪ ಪೋದು ಬರ್ಕಂದು 1 ಗಂಟೆ ಬಸ್ಸಿನ ನಡತ್ತೊಂದೆ ಬೋಡತ್ತೆ ಮೊಕ್ಕ ತಿಕ್ಕು ಹ್ಯಾನ್ಲಪ್ಪಲ ಪಾದಯಾತ್ರೆ ಮಲ್ತೊಂದಲ್ಲ ನಡಪ್ಪದು ಎತ್ತನ ಇಜ್ಜಿ ಹಚ್ಚಿಕೊಂಡು ಗಾಡಿ ಇತ್ತದಲ್ಲ ನಡತೊಂಬೋಗಿಲ್ಲ ಗಾಡಿ ಜೀತು ಬಾತೋತ್ತೆ ಆಲೆ ಗಾಡಿ ಬಿಡ್ರೆ ಗೊತ್ತುಂಡು ಇತ್ತುಂಡ ಗಾಡಿ ಇಡ್ಬೋತು ಇಲ್ಲಿ ಅವ ಮತ್ತೆ ಬಸ್ ಬರಪುಣ ಅಂದು ನಾನು 1 ಗಂಟೆದ ಬಸ್ಸಿಗೆ ಪೋಡುಂದೆ ಬರ್ತೀನಿ ಡೌಟ್ ತಿಕ್ಕುನು ಅವ್ರವ್ರು ಬೇಗ ಅವ್ರವ್ರು ಲೇಟ್ ಬರ್ಬೋದು ಅವ ಇತ್ತುಕೊಂಡು ಬಚ್ಚಿದ್ದು ಅವ ಜೇರ ಉಂಡು ರಡ್ಡು ಅವ ಬರ್ತೀನಪ್ಪಾಗ ಎನರ್ಜಿ ಊರು ಹೂಪುಂಡಿಂಗಿಲ್ಲ
ಸ್ವಾಮಿದಾರ ಬಸ್ ಪೋಯ್ಜಿಲ್ಲ ಯಾ ಅರ್ಧ ಊಟತ್ತು ಕಾಲು ಹಸಿ ಬಂದಾಗ ಜೀತು ಬರ್ತಿ ಮುಲ್ತಿರಿ ಊಟವ್ರ ಜೀವ ಹತ್ತಿಲೆ ಕಾಂಡಿ ಬಸ್ಸಿನಲ್ಲ ಬೈತಿ ಬಾ ಇಂಚ ಬಲ್ತೊಂದು ಬತ್ತ ಪಂಡ ತೋರ್ಸಂಡ ಬಲಿಪ್ಪಂದು ಎಂಕ್ಲೆಗ್ ಕೆಮ್ಮಣ್ಣು ಹಿಡ್ದು ಕುಡ್ಲಾಕ್ ಪೋಪುನ ಡೈರೆಕ್ಟ್ ಬಸ್ ಅಂಚದ ಬೀಚ್ ರೋಡ್ ಜತ್ತ ಅಪ್ಪುರುವ ಜ್ಯುವೆಲರಿಗೆ ಪೋಯ ಅಂಚನೆ ಒಂತೆ ಎಡ್ಡೆ ಕಲೆಕ್ಷನ್ಸ್ ಬೈದಿತ್ತಂಡು ಪೊಸಾತು ಪೂರ ಅಂಚನೆ ಕೆಬಿತ್ತ ಪೂರ ಇತ್ತು ಅಂಚ ಹೊರ ತೂಕ ಅಂದು ತುಯ್ಯನ ಕಿನ್ಯ ಪಂಡ ಫ್ಯಾನ್ಸಿ ಟೈಪ್ ಇಯರಿಂಗ್ಸ್ ಪೂರ ಕಡಿಮೆ ಗಾಂಡ ತೂದು ದಿಂಡೆ ಪಂಡ ತೆತ್ತೊನೊಲಿ ಅತ್ತ ಪಂಡದು ಅಂಚದು ತೂ ಒಂದಿತ್ತೆ ಅಲ್ಲ ಒಕ್ಕ ಅಪ್ಪುಗ್ಲ ತೂಡಿತ್ತಿನ ಜುಮ್ಕ ಅಂಚ ಅಲ್ಲ ತೂಂದಿತ್ತಲ್ಲ ಮುಕ್ಕಾಲೆಗೊಂಜಿ ಒಂದು ಬೊಳ್ಳಿದ ಕೈಕ್ ಕಡ್ಗ ಟೈಪ್ ಅಂಚಿನ ವಾಂಡಿತ್ತನ ದೆತ್ತೋ ನೋಡಂಡಿನ ಬಂಡಲ ಅಂಚ ಐನ್ಲ ತೋಜ ಓಂದಿತ್ತೆರಕ್ಲು ಮಸ್ತ್ ಲಾಯ್ಕಿತ್ತಂಡು ಕಲೆಕ್ಷನ್ಸ್ ಪೂರ ಬೊಳ್ಳಿದ ಅವಡು ಬಂಗಾರದ ಅವಡು ಪೊಸತ್ ಬತ್ತಿನಲ ಅಂಚನೆ ಅಪ್ಪುಗು ಅವಳ ಎದುರು ಶೋಕೇಸ್ ಪೂರ ಕೆಲವು ಗೋಲ್ಡ್ ಚೈನ್ ಬೊಕ್ಕ ಇಂಚಿನ ದಾದ ಪನ್ಪೇರು ನಿಂಗೆ ಪುದರ್ ಗೊತ್ತಿಚ್ಚಿ ಬ್ಲ್ಯಾಕ್ದ ಬೊಕ್ಕ ಕಲರ್ ಚೈನ್ ಬತ್ತಿದ್ದು ಐಕ್ ಪೆಂಡೆಂಟ್ ಟೈಪ್ ಬೈದಿನ ಅಂಚಿನ ಪೂರ ಇತ್ತಿನ ಅಂಚ ತೂಕ ಅಂದದೆ ತೊಂಡಲು ನಮ್ಮ ಅವಳು ಗೋಲ್ಡ್ ಪರ್ಚೇಸ್ ಮಲ್ತಿಜ್ಜಿನಲ್ಲ ಆಕ್ಲೆ ನಮ್ಮ ಒಂಜಿಕೆ ಎಂಡ ಉಂಡತ್ತೆ ಮಸ್ತ್ ಕನತ್ತು ತೋಜವೇರು ಜಸ್ಟ್ ತೂವರಲ್ಲ ನಿಕ್ಲಿ ದೆತ್ತು ನೋಡಿಂದಿದಲ್ಲ ಇಜ್ಜಿ ಅಂಚದಾಕ್ಲ ಕಸ್ಟಮರ್ಸ್ಗೆ ಎಡ್ಡೆ ರೆಸ್ಪೆಕ್ಟ್ ಕೊರ್ಪೇರೆ ಅಂಚನೆ ಎಡ್ಡೆ ಪಂಡ ಎಡ್ಡೆ ಸರ್ವಿಸ್ಲ ಕೊರ್ಪೇರೆ ಎಂಕ್ಲ ಮಸ್ತ್ ಇಷ್ಟ ಅಂಡು ಕೆಲವು ಜ್ಯುವೆಲರಿ ಪೂರ ಅಂಚ ಅಪ್ಪುಲ ಪಾಡ್ದು ತೂಂದುಲ ಇತ್ತೆ ಒಂದು ಟ್ರೆಂಡಿಂಗ್ ಉಂಡು ನಿಕ್ಲು ಬೋಂಡ ತೂಲೆ ಆಲ್ಮೋಸ್ಟ್ ಏನು ಮಸ್ತ್ ಜನರಿಗೆ ಕೆಲಡ್ಲ ತೂತೆ ಆರ್ಟಿಫಿಷಿಯಲ್ ಇಡ್ಲ ಉಂಡು ಅಂಚನೆ ಗೋಲ್ಡ್ ಇಡ್ಲ ಉಂಡು ನೆಕ್ ಮಸ್ತ್ ಜಾಸ್ತಿಲ ಇಜ್ಜಿ ಕಡಿಮೆ ಇಪ್ಪುಂಡು ನಿಕ್ಲೆಗೆ ಒಂಜಿ 2 ಗ್ರಾಮದೈಕ್ ಪೂರ ಉಂಡತಿ ಒಂಜಿ 10,000 ತಿಕ್ಕೊಂಡು ಅಂಚನೆ 3 ಗ್ರಾಮದೈಕ್ 17,000 ಇಂಚ ಪೂರ ತಿಕ್ಕೊಂಡು ನಿಕ್ಲೆಗೆ ನೆಕ್ಕಿತ್ತು ನೆಟ್ಟಿತ್ತು 1 ಗ್ರಾಮ ಅಂತ ಜಾಸ್ತಿ ಇಪ್ಪುಡು ಸೊ ನೆಕ್ಕ 10,000 ಆಪುಂಡು ಪನ್ಪೇರು ಅಂಚ ಅಪ್ಪು ತೋಂದಿತ್ತಲ್ಲ ಪಂಡ ಕಡಿಮೆಗ್ಲ ಉಂಡು ಬೊಕ್ಕ ಆರ್ಟಿಫಿಷಿಯಲ್ ಇಡ್ದು 10,000 ಗೋಲ್ಡ್ ಇತ್ತೊಂಡ ಬರ್ತತೆ ನಮಕ್ ಅಂಚದು ಅಂತೆ ಬಂಗಾಂಡಲ ಮಲೆ ಅಂಚನೆ ಒಂದು ಇಂಕ್ ಮಸ್ತ್ ಇಷ್ಟ ಅಂಡು ಮೂಜಿ ಹೇಳಿದ್ದ ನೆಕ್ 17,000 ಸಮಥಿಂಗ್ ಆಪುಂಡು ನೆಟ್ಟು ಕಲರ್ಸ್ಲ ಉಂಡು ಎಂಕ್ ಇಷ್ಟ ಐನ ಈ ಕಲರ್ ಎಂಗ್ ಮಸ್ತ್ ಇಷ್ಟ ಅಂಡು ಕಲರ್ ಎಂಕ್ ಎನ್ನ ಕಲರ್ಗ್ ಒಂದು ಸೂಟ್ ಆವೊಂದು ಇತ್ತುಂಡು ಒಂದೆಟ್ ಬ್ಲ್ಯಾಕ್ ಬೊಕ್ಕ ಮೆರೂನ್ ಕಲರ್ಲ ಇತ್ತುಂಡು ಸ್ಯಾರಿಗು ಪೂರ ಉಂಡತಿ ಒಂದು ಮಸ್ತ್ ಲಾಯ್ಕ್ ತೋಜು ನಂಚನೆ ಕುರ್ತಾಗು ಪೂರ ಮಸ್ತ್ ಪೊರ್ಲು ತೋಜು ಒಂಥರ ಗ್ರ್ಯಾಂಡ್ ತೋಜು ನಿಕ್ಲೆಗ್ ನೆಕ್ 18,000 ಸಮಥಿಂಗ್ ಆಪುಂಡು ಸೊ ಕಲೆಕ್ಷನ್ಸ್ ಎಡ್ಡೆ ಇತ್ತುಂಡು ಒಂಜಿ ಸಾರ ದೆಪ್ಪುನ ಇಟ್ಟುಲ್ಲಾಲ ಯೋಚನೆ ಮಲ್ತಂದಿಲ್ಲಲ್ಲ ದೆಪ್ಪುನ ಗಂದುಲ್ಲ ತೋಡು ಬೇತಿ ತೋಂದುಲ್ಲೇರು ಜಿನ್ನ ಫೈನಲ್ ಎಡ್ಡೆ ಕಲೆಕ್ಷನ್ಸ್ ಪೂರ ಬೈದುಂಡು ಅಪೂರ್ವಡು ನಾನು ಜೈನ್ಸ್ಗೆ ಮಲ್ಪೆ ಎಂಕತ್ತು ಬಿಟ್ಟಿದ್ದು ಅಂಚನೆ ಒಂದು ಖಾಲಿ ವೈಟ್ ಕಲರ್ದು ಉಂಡತ್ತೆ ಅವು ಖಾಲಿ ಚೈನ್ ಮಾತ್ರ ಐಕ್ ಪೆನ್ನೆಂಟ್ ಇಪ್ಪುಜಿ ಐಕ್ 600 ಸಮಥಿಂಗ್ ಅಂಚ ಉಂಡು ಐಡ್ದೊಂತೆ ಕಡಿಮೆದೆಲ್ಲ ತಿಕ್ಕೊಂಡು ನೆಕ್ 600-800 ದಾನ ಬೊಕ್ಕ ವೈಟ್ ಕಲರ್ದ ಐಟ್ ಬೇತೆ ಪೂರ ನಿಕ್ಲೆಗ್ ಉಂಡು ಅಂಚನೆ ಬ್ಯಾಂಗಲ್ಸ್ ಇತ್ತಂಡು ಬ್ಯಾಂಗಲ್ಸ್ ಅಂತೂ ಸೂಪರ್ ಕಲೆಕ್ಷನ್ ಉಂದಿತ್ತೆ ಟ್ರೆಂಡಿಂಗ್ ತೂಲಿ ನಿಕ್ಲೆ ಎತ್ತು ಲಾಯ್ಕೊಂಡು ಪಂಡದು ಬ್ಯಾಂಗಲ್ಸ್ ಪೂರ ಅಂಚನೆ ಟೆಂಪಲ್ ಟೈಪ್ದ ಬ್ಯಾಂಗಲ್ಸ್ ಅವಡು ಪಂಡ ದುಂಬು ಪೂರ ಇಂಚಿನವೇ ಇತ್ತನ ಗೊತ್ತಾಂಡೆ ಅವೇ ಟ್ರೆಂಡಿಂಗ್ ಬರೋದುಂಡಿತ್ತೆ ಮಸ್ತ್ ಕಲೆಕ್ಷನ್ಸ್ ಉಂಡು ಬ್ಯಾಂಗಲ್ಸ್ ಇಡ್ಲ ಖಂಡಿತ ಅವರ ವಿಸಿಟ್ ಮನ್ಪ್ಲೆ ಡಿಸ್ಕೌಂಟ್ಲ ಉಂಡು ನಿಕ್ಲೆಗೆ ಎನ್ನ ಪುದರ್ ಪಂಡದು ಪಂಡ ಒಂತೆ ಡಿಸ್ಕೌಂಟ್ಲ ಮಲ್ಪೇರು ಲಕ್ಷ್ಮೀ ವೃಂದಾವನ ಬೆರ್ನ ಚಾನಲ್ ತೂದು ಬೈದ ಪಂಡ ಒಂತೆ ಡಿಸ್ಕೌಂಟ್ಲ ಮಲ್ಪೇರು ಅಂಚನೆ ಡೈಮಂಡ್ದಲ್ಲ ನಿಕ್ಲು ತೂವೊಲಿ ಯಾನ್ ಹನಿಗೊಂಜಿ ಮೂಗುತಿ ಆವಡಿತ್ತು ನಂಚ ಐನ್ ತೂಕ ಅಂದು ಡೈಮಂಡ್ದಕ್ಕೆ ಏನಗಕ್ಲ ಫುಲ್ ಕನತ್ ಪಾಡಿರೆ ಡೈಮಂಡ್ದಲ್ಲ ಅಂಚೆಲ್ಲ ಲಾಸ್ಟ್ ಟೈಮ್ ನಿಕ್ಲು ಶಾರ್ಟ್ ನೆಕ್ಲೆಸ್ದ ವೀಡಿಯೋ ಪಾಡ್ಲೆ ಪಂಡಿತಾರಂಚ ಶಾರ್ಟ್ ನೆಕ್ಲೆಸ್ದ ಕಲೆಕ್ಷನ್ಸ್ಲ ಮಸ್ತ್ ಲಾಯ್ಕೊಂಡು ತೂವೊಲಿ ನಿಕ್ಲು ಸಿಂಪಲ್ ಹಿಡ್ದು ಪತ್ತನ ಗ್ರ್ಯಾಂಡ್ ಮುಟ್ಟ ಮಸ್ತ್ ಎಡ್ಡೆ ಕಲೆಕ್ಷನ್ಸ್ ಉಂಡು ಸಪುರ ಚೈನಾವಡು ದಪ್ಪ ಚೈನಾವಡು ಅಂಚನೆ ಇತ್ತದ ಮಾಡರ್ನ್ ಲುಕ್ದ ಅವಡು ಅಂಚನೆ ಪರಕಾಲದ ಓಲ್ಡ್ ಸ್ಟೈಲ್ದ ಅವಡು ಟ್ರೆಂಡಿಂಗ್ ಡಿಪ್ಪುನವಡು ಪೂರ ರೀತಿದೆಲ್ಲ ಉಂಡು ಪಕ್ಕ ನಿಕ್ಲೆ ಬೋರ್ಡ್ ಆಂಡ ನಿಕ್ಲೆ ಗೋ ಡಿಸೈನ್ ಬೋರ್ಡು ಐನಕ್ಲೆ ಮಲ್ತು ಕೊರ್ಪೇರು ನಿಕ್ಲೆ ಅವಳು ಫ್ರೆಂಡ್ಲಿ ಅದಕ್ಲೆಡ ಪಾತಿರಲಿ ದಾಲ ತೊಂದರೆ ಇಜ್ಜಿ ಮಸ್ತ್ ಸಪೋರ್ಟ್ ಮನ್ಪೇರು ಅಕ್ಕಲು 3 ಗಂಟೆ ಪಾಡನ್ ತೋಜವನಕ್ಲು ಓರಿ ಇಲ್ಲ ಇಜ್ಜೇರು ಓಕೆ ತೂಲೆ ಅವರ ಖಂಡಿತ ವಿಸಿಟ್ ಮನ್ಪುಲೆ ನಿಕ್ಲೆ ಅಂಚನೆ ಸ್ಕೀಮ್ದೆಲ್ಲ ಅವೈಲೇಬಲ್ ಉಂಡು ಅವನಿಕ್ಲೆ ಮಸ್ತ್ ಹೆಲ್ಪ್ ಆಪುಂಡು ಮಸ್ತ್ ಸ್ಕೀಮ್ದ ಮಂತ್ಲಿ 1,000 ಆಜಿನ 2,000 ನಿಕ್ಲೆ ಕೈಟ್ ಏತ್ ಆಪುಂಡು ಆತ್ ಪಾಡ್ಯಾರಂಡ ವರ್ಷಗಾನಗ ನಿಕ್ಲೆ ಒಂಜಿ ಬಂಗಾರ ದೆಪ್ಪುಲಿ ನಮಕ್
ಕ್ಯಾಶ್ ದೆತ್ತೊಂದು ಬಂಗಾರ ದೆಪ್ಪನ ಕೆಲವೆರೆಗೆ ಮಿಡಲ್ ಕ್ಲಾಸ್ ದಕ್ಲೆಗ್ ಪೂರ ನಮ್ಮ ಅಂಚಿನಕ್ಲೆಗ್ ಪೂರ ಅಂಚಿನಕ್ಲೆ ಸ್ಕೀಮ್ ಮಲ್ತಾರೆ ನನಗೆ ಮಸ್ತ್ ಹೆಲ್ಪ್ ಆಪುಂಡು ಅವು ತಿಂಗಳು ಆಪುಂಡು ನೆಕ್ಸ್ಟ್ ನನ್ನ ಮಾರ್ಚ್ಗೆ ಕಟ್ರ ನಿಕ್ಲೆ ಈ ತಿಂಗಳು ಫೆಬ್ರವರಿ ಪೋದ ಅಲ್ಲಿ ಪಂಡಾರಂಡ ನಿಕ್ಲೆಗೆ ಅಕ್ಲು ಕಾರ್ಡ್ ಕೊರ್ಪೆರೆ ಬೊಕ್ಕ ಮಾರ್ಚ್ ಹೆಣ್ಮಗುದುಂಗು ನಿಕ್ಲೆ 1,000 ನಿಕ್ಲೆ ಏತ್ ಪಾಡೋಡು 6,000 ಕಟ್ಟ್ಯಾರಣ್ಣ ಅಂಡ್ ಬೊಕ್ಕ ಆಜು ತಿಂಗಳು ಗೊರ ಬೊಕ್ಕ ಲಾಸ್ಟ್ ಗೊರ 2 ಸಲ వాళ్ళు స్కీమ్ ఇంచా పుదర్ దెప్పారు అయితే ఏరెగ్ బంగారు బొప్పుడు అక్ಲೆಗ್ ఆజు తింಗೊಳ್ಳು ಬಂಗಾರ ದೆತ್ತಾಂಡ ಬೊಕ್ಕನಿಕ್ಲೆಗ್ ಕೂಡ ಕಾಸು ಕಟ್ಟ್ರಜ್ಜಿ ಅಂಚ ಪೂರ ಉಂಡು ಐತ ಬಗ್ಗೆ ಅಕ್ಲೆ ಡೀಟೇಲ್ಸ್ ಪನ್ಪೇರು ಅಂಚನೆ ಮಿಲ್ತ ಗೋಲ್ಡುಲ ಸೂಪರ್ ಉಂಡು 916 ಪೂರ ಉಂಡು ಖಂಡಿತ ಪೋಲಿ ಮಿಸ್ ಮಲ್ಪೊಡ್ಚಿ ಎಂಕಂತೂ ಒಂದು ಎನ್ನ ಫೇವ್ರೆಟ್ ಜ್ಯುವೆಲರಿ ಶಾಪ್ ಉಂದೆ ಪನೊಲಿ ಅವಕ್ಕೋಸ್ಕರ ನಿಕ್ಲೆಗ್ಲ ರೆಕಮೆಂಡ್ ಮಲ್ತೊಂದುಲ್ಲೆ ಪ್ರಮೋಷನ್ ಪೂರ ದಾಲ ಇಜ್ಜಿ ಎನ್ನ ಪ್ರೀತಿಡಿ ಅನ್ಪಾನೊಂದಿಪ್ಪುನು ಒಂದು ಪರ್ಚೇಸ್ ಮಲ್ತಲ್ಲ ಎಂಚಂಡ್ ಎಕ್ಸ್ಪೀರಿಯನ್ಸ್ ಡಿಸ್ಕೌಂಟ್ ಮಾಡ್ತಾರೆ ಎನ್ನ ಲೆಕ್ಕಡು ಎಲ್ಲ ಪುದರ್ ಬಂದು ಬರ್ತಾರೆ ಡಿಸ್ಕೌಂಟ್ ದಿಕ್ಕೊಂಡು ಬಲ ದಿಕ್ಕುಲ್ಲ ಅಂತ ವೀಡಿಯೋಸ್ಗೆ ಇದೆ ತೂ ಹಾಡುವೆ ತೂಲೆ ಎಡ್ಡೆ ಕಲೆಕ್ಷನ್ಸ್ ಪೂರ ಉಂಡು ಅದೇ ಕಲೆಕ್ಷನ್ ಉಂಟು ಬಾರಿ ಸರ್ವಿಸ್ ಬಲ ನಿಕ್ಕುಲ್ಲ ನೆಕ್ಸ್ಟ್ ಟೈಮ್ ఒక స్కీమ్ ఉండు స్కీముకు సేర్లే మస్తు హెల్ప్ ఆపు నిక్లేಗೆ ಎನ್ನ ಮೆಗ್ದೆ ಐನ ಸ್ಕೀಮ್ಗೆ ಸೇರಿ ಅಲ್ಲ ಪುದರ್ ಕೊರ್ತು ಬರ್ತಾನೆ ಓಕೆ ನಾನು ಒಂಚೂರು ಪ್ಯಾಂಟ್ ಪೂರ ಗೆತ್ತೊಂಡ್ರು ಬೊಕ್ಕ ದಿಕ್ಕುವೆ ಕ್ಲಾಸ್ ಪ್ಯಾಂಟ್ ಉಂಟು ಜಸ್ಟ್ ಹೂವಣ್ಣ ಡೈಲಿ ಬೇಕು ಡೈಲಿ ಮೆಟೀರಿಯಲ್ ಹೋಟೆಲ್ಗೆ ಬರ್ತಾ ಜ್ಯೂಸ್ ಬರ್ಕ ಮಾಡಿದ್ದು ಆನಿಗ ಇದಿತ್ತಾಕ ಕುಡ್ಲಕ್ಕೆ ಹೋನಾಗ ಅವೇ ಹೋಟೆಲ್ ಫ್ರೀ ಅಕ್ಕನಂತೆ ಕುದರ್ತಿದ್ದೆ ಕುದರಿಯೇ ಮರಳಿ ಸುರಭಿ ಆನಿ ಸುರಭಿ ನನ್ನ ಸೀದಾ ಆರ್ಕಲ್ಲಿ ನಾಗಾದದು ಗೊತ್ತಂಡು 11,000 ಅಂತದ 11,000 12ಗೆ ಬುಪ್ಪಲ್ಲಿಗೆ ಕಾಲ್ ಮಾಡ್ತಾರೆ ಕಾರಿಡ ಮುರು ಕೂಡ ಏನಾಯ್ತು ನಾಳಗ್ ಬಿಡೋದು ಹೋಯ್ತು ನಾಳದು ಬಿಸಿ ಬರೋದಿಲ್ಲ ಸಕ್ಕರೆ ಜಾಸ್ತಿ ಅದ ಮಸ್ತ್ ಆಗ್ತದೆ ಕೃಷ್ಣ ಗಿಲ್ಲಕ್ಕೆ ಬತ್ತ ಕಡ್ಡಿ ಮಾನ ರುಚಿ ಇದರಲ್ಲಿ ಉಂಟಾಯ್ತು ವಾರುಂಡು ಆರು ಕಲ್ಲಿಗೆ ನಾನು ತಿರ್ಚಿರುದಿಲ್ಲ ನನಗೆ ತಿರ್ಚಿರುದಿಲ್ಲ ಅಪ್ಪನ ಬಂಗಾರಕ್ಕೆ ತೋಜಬೆ ಉಂಡು ಕಲೆಕ್ಷನ್ ಪೂರ ಜ್ಯುವೆಲರಿಗೆ ಪೋಲೆ ಬೊಕ್ಕ ಸ್ಕೀಮ್ ಪೂರ ಉಂಡು ಅವನುಂಡು ಈ ತಿಂಗಳು ಪಯಂಡ ನೆಕ್ಸ್ಟ್ ಮಾರ್ಚ್ ಉಡ್ತು ಬೊಕ್ಕ ಈ ನೀದಿತ್ತೊಂಡ ಕಾರ್ಡ್ ಈ ಮಂತಡ್ ಮಾರ್ಚ್ ಉಡ್ದು ಬೊಕ್ಕ ಕಟ್ರಾನಿಕ್ಲೆ ಅಪ್ಪ ಅಂತೂ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಇದು ಜ್ಯುವೆಲರಿ ದೆತ್ತೊಂಡಲು ಪಂಡ ದೆತ್ತೊನೋಡೊಂದು ಪೋಯಿನತ್ತು ಬಟ್ ಅಲ್ಪ ಪುದನ ಅಲ್ಲಿ ಒಂಜಿ ತೂದನಾಗ ದೆತ್ತೊನ್ಗ ಅಂದಾಂಡು ಬೊಕ್ಕ ಅಲ್ತ ಸ್ಟಾಪ್ ನಕ್ಲ ಬಿಹೇವಿಯರ್ ಅಲ್ಲಿಗೆ ಮಸ್ತ್ ಇಷ್ಟ ಅಂಡ ಅಂಚನೆ ಸ್ಟಾಪ್ದ ಓನರ್ಲ ಆತೆ ಅವ್ರು ಬಂಗಾರ ಕೊರ್ಪಿನ ರೀತಿ ಕೈ ಮುಗಿದು ಪೂರ ಕೊರ್ಪಿನ ರೀತಿ ಅಲ್ಲಿಗೆ ಮಸ್ತ್ ಇಷ್ಟ ಅಂಡ್ ಪನ್ನೊಂದಿತ್ತಲ್ಲ ಎಡ್ಡೆ ಸರ್ವಿಸ್ ಉಂಡ ಆಂಟಿ ಪಂಡದು ಈ ಬ್ಲ್ಯಾಕ್ ದೈಟ್ ಉಂಡತ್ತೆ ತಿರ್ತಿದ ಗುಂಡುಲ ಬೊಕ್ಕ ಮಿತ್ತಡ್ ಸೈಡ್ ಗುಂಡು ಉಂಡತ್ತೆ ಅವು ಬಂಗಾರು ಸೊ ಅಲ್ಲಿಗೆ ಒಂದು ಮೂಜನ್ ಸೇರ್ದು ಟೋಟಲ್ 10,000 ಆ್ಯಂಡ್ ಆ್ಯಕ್ಚುಲಿ ಅಕ್ಲಿ ಖಾಲಿ ಬ್ಲ್ಯಾಕ್ ದೈಕ್ ಪನ್ನವೇ 10,000 ಬಟ್ ಎನ್ನ ಲೆಕ್ಕದ ಡಿಸ್ಕೌಂಟ್ ಅದ ಅಲ್ಲಿಗೆ 10,000ಗೆ ಕೊರಿಯರು ಸೊ 10,000 ಸಮಥಿಂಗ್ ಇತ್ತ ಅಂಡ ಆತೆ ಸೊ ನಿಕ್ಕುಲ್ಲ ಮಿಸ್ ಮಲ್ಪಂದೆ ಪೋಲೆ ಟ್ರೆಂಡಿಂಗ್ ಜ್ಯುವೆಲರಿನ ದೆತ್ತೊಂಡ್ಲೆ ಓಕೆ ಪಣ್ಣ ಈ ವ್ಲಾಗ್ ಇಡಗೆ ಮುಗಿಪೆ ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕುವೆ ಅಂತ ಮಾತಿರಲ್ಲ ಖುಷಿ ಅದಿಪ್ಲೆ ಮಾತ್ರ ಎಲ್ಲ ಖುಷಿ ತಿವಲ್ಲಿ ಜಯ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತಾರಿಲ್ಲ